ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 26 ಎನ್ಮ 26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಗ್ಯಾರಂಟಿ ಕೊರ್ಪರು ಇಂಕುಲು ಎಂಕುಲನೆ ಯೋಗ ಬಲೊಡ್ದು ಈ ಭಾರತನು ಸ್ವರ್ಗವಾದ ಮಲ್ಪುವ ಅಲ್ಪ ಒಂಜಿ ಧರ್ಮ ಒಂಜಿ ರಾಜ್ಯಕ್ಕೂ. ಪ್ರಶ್ನೆ: ಮಾಯದ ವಾ ವಿಘ್ನೊಡ್ದು ಸುರಕ್ಷಿತ ಆದುಪುನಕುಲು ಮಸ್ತ್ ಎಡ್ಡೆ ಚಮತ್ಕಾರ ಮಲ್ಪೊಲಿ. ಉತ್ತರ: ಮಾಯೆ ಮಾತೆರ್ದಲ ಮಲ್ಲ ವಿಘ್ನ ಆದುಂಡು. ದೇಹಾಭಿಮಾನುಡು ಬಾ ಕಣತದು ಒರಿ ನನ್ನೊರೆನ ನಾಮರೂಪುಡು ತಿಕ್ಕದ್ ಪಾಡುಂಡು. ವಾ ಜೋಕುಲಿ ವಿಘ್ನೊಡ್ದು ಸುರಕ್ಷಿತ ಆದುಪ್ಪಿರೋ, ಮಾಯದ ಮೋಸೊಡ್ದು ಮುಕ್ತ ಆದುಪ್ಪಿರೋ ಅಕಲ್ ಮಸ್ತ್ ಚಮತ್ಕಾರ ಮಲ್ತ್ ತೋಜ್ಪವೆರ್. ಅಕಲ್ನ ಬುದ್ಧಿಡ್ ಸರ್ವಿಸ್ದ ಪೊಸ ಪೊಸ ವಿಚಾರಣ ನಡತೊಂದುಪ್ಪುಂಡು. ಏಪ ದೇಹಿ ಅಭಿಮಾನಿ ಆದುಪ್ಪಿರೋ ಅಪಗ ಸೇವೆಡ್ ಉನ್ನತಿ ಆಪುಂಡು. ಓಂ ಶಾಂತಿ. ಬಾಬಾ ಆತ್ಮಿಕ ಜೋಕುಲೆಗ್ ಶ್ರೀಮತನ್ ಕೊರ್ರೆ ಬೈದೆರ್. ಇಂದು ಜೋಕುಲೆಗ್ ತೇರಿದಂಡು ಒಂತೆ ಸಮಯಡೆ ಕ್ರಮಾನುಸಾರ ಮಾತ ಕಾರ್ಯ ಆವೊಡಾಪುಂಡು. ಎಂಕುಲು ರಾಮನಪುರಿನ ವಿಷ್ಣುಪುರಿಯಾದ್ ಮಲ್ಪುವ. ಬಾಬಲ ಗುಪ್ತವಾದುಲ್ಲೆರ್, ವಿದ್ಯೆಲ ಗುಪ್ತವಾದುಂಡು. ಮಸ್ತ್ ಸೇವಾ ಕೇಂದ್ರಲುಂಡು. ಎಲ್ಯ ಎಲ್ಯ ಹಳ್ಳಿಲೆಡ್ ಸೇವಾ ಕೇಂದ್ರಲುಂಡು. ಬೊಕ್ಕ ಮಸ್ತ್ ಜೋಕುಲ ಉಲ್ಲೆರ್. ನನ ದಿನ ಪ್ರತಿದಿನ ವೃದ್ಧಿಯಾವೊಂದು ಪೋಪುಂಡು. ಪುಸ್ತಕೊಡ್ಲ ಬರೆಪೆರ್ ಎಂಕುಲು ಈ ಭಾರತ ಭೂಮಿನ್ ಸ್ವರ್ಗವಾದ್ ಮಲ್ತುದು ಬುಡ್ಪ. ನಿಕ್ಲೆಗ್ ಈ ಭಾರತ ಭೂಮಿ ಮಸ್ತ್ ಪ್ರಿಯ ಆದುಂಡು. ದೇಪಣ್ಣ ನಿಕ್ಲು ತೆರಿಯೊಂದರ್ ಈ ಭಾರತನೇ ಸ್ವರ್ಗವಾದಿತ್ತು ನಿಂದೆಕ್ 5000 ವರ್ಷ ಆಂಡ್. ಭಾರತ ಮಸ್ತ್ ಗೌರವಪೂರ್ಣ ಆದಿತ್ತುಂಡು. ನಿಕುಲು ಬ್ರಹ್ಮ ಮುಖವಂಶಲಿಗೆ ಈ ಜ್ಞಾನ ಉಂಡು. ಈ ಭಾರತನು ಶ್ರೀಮಂತಲೆಕ ಸ್ವರ್ಗವಾದ ಮಲ್ಪೊಡಾಪುಂಡು. ಮಾತೆರೆಗ್ಲ ಮಾರ್ಗನ್ ತೆರಿಪೊಡಾಪುಂಡು. ಬೊಕ್ಕ ಒವ್ವೆ ಮುಲ್ಪ ಕಿರಿಕಿರಿತ ಪಾತೆರೆಜ್ಜಿ ಒರಿಯೊರಿ ಕುಳ್ಳುದು ಸಲಹೆ ದೆತೊನೊಡು. ಈ ಚಿತ್ರದ ಮೂಲಕ ಇಂಚಿನ ವಾ ಜಾಹೀರಾತು ಕೊರೊಡು. ಓಯ್ದು ಪತ್ರಿಕೆಡ್ಲ ಈ ಚಿತ್ರಲು ಬರೊಡಾಪುಂಡು. ಒರಿಯೊರಿ ಇಂದೆತ ಬಗ್ಗೆ ಸೆಮಿನಾರ್ ಮಲ್ಪೊಡಾಪುಂಡು. ಎಂಚ ಆ ಸರ್ಕಾರದಕುಲು ಒರಿಯೊರಿ ಸೇರುವೆರ್, ಸಲಹೆ ದೆತೊನೆರ್. ಭಾರತಡ್ ಎಂಕುಲು ಎಂಚ ಸುಧಾರಣೆ ಮಲ್ಪುನವು ಇತ್ತೆ ಈತೊಂಜಿ ಮತ ಭೇದಾದ್ ಬುಡ್ತುಂಡು. ಅಕ್ಲೆನ್ ಒರಿಯೊರಿ ಸೇರ್ಸದ್ ಒಂಜಿ ಮಲ್ಪೊಡು. ಬೊಕ್ಕ ಭಾರತಡ್ ಸುಖ ಶಾಂತಿ ಎಂಚ ಸ್ಥಾಪನೆ ಆಪುಂಡು. ಅಂಚೆನೆ ನಿಕುಲು ಸಹ ಆತ್ಮಿಕ ಪಾಂಡವ ಸರ್ಕಾರದಕುಲಾದುಲ್ಲರ್. ಇಂದು ಮಲ್ಲ ಈಶ್ವರ್ಯ ಸರ್ಕಾರ ಆದುಂಡು. ಪತಿತ ಪಾವನ ಭಾವನೆ ಪತಿತ ಜೋಕ್ಲೆನ್ ಪಾವನಾದ್ ಮಲ್ತುದು ಪಾವನ ಪ್ರಪಂಚದ ಮಾಲೀಕಾದ್ ಮಲ್ಪುವೆರ್. ಈ ರಹಸ್ಯನ್ ನಿಕುಲು ಜೋಕುಲು ತೆರಿಯೊಂದರ್. ಮುಖ್ಯವಾದುಪ್ಪುನವು ಭಾರತದ ಆದಿಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು. ಇಂದು ರುದ್ರ ಜ್ಞಾನ ಯಜ್ಞ ಆದುಂಡು. ಶಿವಬಾಬಾಗ್ ರುದ್ರ ಪಂದ್ ಪನೊಡಾಪುಂಡು. ಇತ್ತೆ ಬಾಬಾ ಬತ್ತುದು ನಿಕ್ಲೆನ್ ಜಾಗೃತ ಮಲ್ಪೆರ್. ಕುಡ ನಿಕುಲು ಬೇತೆಕ್ಲೆನ್ ಜಾಗೃತ ಮಲ್ಪೊಡಾಪುಂಡು. ಡ್ರಾಮ ಪ್ಲಾನ್ ಅನುಸಾರ ನಿಕುಲು ಜಾಗೃತ ಆವೊಂದು ಉಪ್ಪರು. ಇಡೆ ಮುಟ್ಟಗ್ ಏರಿಯರು ಎಂಚೆಂಚಿನ ಪುರುಷಾರ್ಥ ಮಲ್ತೆರೋ ಕಲ್ಪದ ಸುರುಕ್ಲ ಆತೇ ಮಲ್ತೆರ್. ನಿಗಲ್ ನಾವು ಆತ್ಮಿಕ ಲಡಾಯಿ ಆದುಂಡು. ಕೆಲವೊಂದ್ಸರಿ ಮಾಯದ ಪ್ರಭಾವ ಹೆಚ್ಚಾಪುಂಡು, ಕೆಲವೊಂದ್ಸರಿ ಈಶ್ವರನದ ಹೆಚ್ಚಾಪುಂಡು. ಕೆಲವೊಂದ್ಸರಿ ಸೇವೆ ಮಸ್ತ್ ತೀವ್ರವಾದ ನಡಪುಂಡು, ಕೆಲವೊಂದ್ಸರಿ ಕೆಲವು ಜೋಕ್ಲೆಡ ಮಾಯದ ವಿಘ್ನಲು ಬರುಂಡು. ಮಾಯೆ ಒರಾನೆ ಮೂರ್ಛಿತಾದ ಮಲ್ತು ಬುಡ್ಪುಂಡು. ಲಡಾಯಿದ ಮೈದಾನತ್ತೆ ಮಾಯೆ ರಾಮನ ಸಂತಾನನು ಮೂರ್ಛಿತ ಮಲ್ಪುಂಡು. ಲವಕುಶರ್ನ ಕಥೆಲ ಉಂಡಂತೆ ರಾಮಗ ರಡ್ಡು ಜನ ಜೋಕ್ಲೆನ್ ತೋಜ್ಪವೆರ್. ಮುಲ್ಪಂತು ಬಾಬಾಗ್ ಜೋಕ್ ಮಸ್ತ್ ಜೋಕ್ಲುಲ್ಲೆರ್. ಈ ಸಮಯಡ್ ಮಾತ ಮನುಷ್ಯರು ಕುಂಭಕರ್ಣ ನಿದ್ರೆಡ್ ಜೈದೆರ್. ಅಕ್ಲೆಗ್ ಇಂದು ಸಹ ತೆರಿದಿಜ್ಜಿ ಪರಮಪಿತ ಪರಮಾತ್ಮೆ ಜೋಕ್ಲೆಗ್ ಆಸ್ತಿನ್ ಕೊರ್ರೆ ಬೈದೆರ್. ಬಾಬಾ ಭಾರತಡೆ ಬರ್ಪೆರ್. ಈ ಪಾತೆರನು ಸಂಪೂರ್ಣ ಮರತು ಪೋತೆರ್. ಭಾರತವಾಸಿಲೆ ಸ್ವರ್ಗದ ಮಾಲೀಕಾದುಲ್ಲೆರ್. ಇಂದೆಟ್ ಒವ್ವೆ ಸಂಶಯ ಇಜ್ಜಿ. ಪರಂಪಿತ ಪರಮಾತ್ಮನ ಜನ್ಮ ಮುಲ್ಪನೆ ಆಪುಂಡು. ಐನದವರ ಭಾರತ ಶಿವ ಜಯಂತಿನ ಆಚರಣೆ ಮಲ್ಪೆರ್. ಐದವರ ಅವಶ್ಯವಾದಕುಲು ಬತ್ತದು ಎಂಚಿನಾಂಡಲ ಮಲ್ತುಪ್ಪೊಡು, ಬುದ್ಧಿ ಪನ್ಪೊಡು. ಅವಶ್ಯವಾದ ಬಾಬಾ ಬತ್ತದು ಸ್ವರ್ಗದ ಸ್ಥಾಪನೆ ಮಲ್ಪೆರ್. ಪ್ರೇರಣೆದ ಸ್ಥಾಪನೆ ಮಲ್ಪುಚೆರ್. ಮುಲ್ಪಂತು ನಿಕುಲು ಜೋಕುಲೆಗ್ ರಾಜಯೋಗನು ಕಲ್ಪವಡಾಪುಂಡು. ನೆನಪುದ ಯಾತ್ರೆಡ್ ಕಲ್ಪವಡಾಪುಂಡು. ಪ್ರೇರಣೆರ್ದು ಒವ್ವೆ ಶಬ್ದ ಕೇಂದು ಬರ್ಪುಜಿ. ಶಂಕರೆ ಪ್ರೇರಣೆರ್ದು ವಿನಾಶ ಮಲ್ಪೆ ಬಂದ ತೆರಿವೆರ್. ಆಂಡ ಇಂದೆಟ್ ಪ್ರೇರಣೆದ ಪಾತೆರೆಜ್ಜಿ. ನಿಕುಲಿತೆ ತೆರಿಯೊಂದರ್ ಡ್ರಾಮುಡು ಅಣ್ವಸ್ತ್ರಲೆನ ತಯಾರು ಮಲ್ಪುನನೆ ಅಕಲ್ನ ಪಾತ್ರ ಉಂಡು. ಅಕ್ಲ ವಿನಾಶಗಾದ ನಿಮಿತ್ತ ಆದುಲ್ಲೆರ್. ಪ್ರೇರಣೆ ಶಾಸ್ತ್ರದ ಶಬ್ದ ಆದುಂಡು. ಇಂದೆಟ್ಟು ಪ್ರೇರಣೆದ ಪಾತೆರೆಜ್ಜಿ ಶಂಕರಿ ಸೂಕ್ಷ್ಮತನೊಡುಪ್ಪೇರು ಡ್ರಾಮಾನುಸಾರ ವಿನಾಶ ಒಡಾಪುಂಡು. ಮಹಾಭಾರತ ಲಡೈಡು ಈ ಅಣುವಸ್ತ್ರವನ್ನು ಉಪಯೋಗ ಮಲ್ತೊಂದಿತ್ತೆರ್ ಪಂದ್ ಗಾಯನ ಓ ಕಳೆದು ಪೋಂಡೋ ಅವು ಕೂಡ ಪುನರಾವರ್ತನೆ ಆಪುಂಡು. ನಿಕುಲು ಗ್ಯಾರಂಟಿ ಕೊರ್ಪರ್ ಇಂಕ್ಲು ಯೋಗ ಬಲೊಡ್ದು ಸ್ವರ್ಗದ ಸ್ಥಾಪನೆ ಮಲ್ಪ ಅಲ್ಪ ಒಂಜಿ ಧರ್ಮ ಒಪ್ಪುಂಡು ಬೊಕ್ಕ ಮಾತ ಧರ್ಮಲು ಒಲ್ಪ ಒಪ್ಪುಂಡು ಅವಶ್ಯವಾದ ವಿನಾಶ ಆದ ಬುಡ್ಪುಂಡು. ಇದು ತೆರಿಯುನಂಚಿನ ಪಾತೆರಾದುಂಡು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದ್ ಗಾಯನ ಉಂಡು, ವಿಷ್ಣುನ ಮೂಲಕ ಪಾಲನೆ ಅಂತೂ ಸರಿಯಾದುಂಡು. ಅಂಡ ಶಂಕರನ ಶಿವನ ಜೊತೆ ಸೇರ್ಸದು ಬಿಡ್ತೇರು ಇಂದು ತಪ್ಪಾದುಂಡು. ಶಿವಶಂಕರೆ ಪಂದ್ ಪಣದು ಬಿಡ್ಪೇರು ದಯಪಂಡ ಶಂಕರೆ ಹೂವೆ ಕಾರ್ಯನು ಮಲ್ಪುಜೆ ಆಯ್ನದವರ ಶಿವನೊಟ್ಟಿಗೆ ಸೇರ್ಸದು ಬಿಡ್ತೀರಂಡ ಶಿವ ಬಾಬಾ ತೆರಿಪವಿರು ಯಾನಂತೂ ಮಸ್ತ್ ಕೆಲಸನು ಮಲ್ಪೊಡಾಪುಂಡು ಮಾತೆರನ್ಲ ಪಾವನ ಮಲ್ಪೊಡಾಪುಂಡು. ಯಾನ ಈ ಧರ್ಮದ ಅತನ ಈ ಬ್ರಹ್ಮನ ಶರೀರುಡು ಪ್ರವೇಶ ಮಲ್ತದು ಈ ಸಾಕಾರದ ಮೂಲಕ ಕಾರ್ಯ ಮಲ್ಪೆ. ಶಂಕರನ ಪಾತ್ರದ ಅಲೈಚಿ ಶಿವನ ಪೂಜೆ ನಡಪುಂಡು. ಶಿವನೇ ಕಲ್ಯಾಣಕಾರಿ ಜೋಡಿಗೆ ಜಿಂಜವನಾರಾದುಳ್ಳೇರು. ಶಿವ ಪರಮಾತ್ಮಾಯನ ಮಹಾಬಂಧ ಮನ್ಪೆರತ್ತೆ. ಈ ಬ್ರಹ್ಮಲ ಸಹ ಪ್ರಜಾಪಿತಾಯರು. ಬ್ರಹ್ಮದು ವಿಷ್ಣು, ವಿಷ್ಣುದು ಬ್ರಹ್ಮ ಇನ್ನು ಮಸ್ತ್ ಗುಹ್ಯ ಪಾತ್ರರಾದುಂಡು. ನೆನೆ ಕೇವಲ ನಿಕುಲು ಜೋಕ್ಲಿ ತೆರಿಯುವಂದರು. ಬುದ್ಧಿವಂತ ಜೋಕ್ಲ ಬುದ್ಧಿಡು ಜ್ಞಾನ ಮಸ್ತ್ ಬೇಗನೆ ಅರ್ಥ ಆಪುಂಡು. ಪತಿತ ಪಾವನ ಬಾಬಾ ಏಪ ಬರ್ಪೇರು ಪಂದು ಮನುಷ್ಯರಿಗೆ ದಾಲ ತಿಳುವಳಿಕೆ ಇಚ್ಚಿ ಇತ್ತೆಂತ ಕಲಿಯುಗದ ಅಂತ್ಯ ಅದುಂಡು. ಒಂಜಿ ವೇಳೆ ಕಲಿಯುಗದ ಅಂತ್ಯಗು ನಲ್ಲ 40,000 ವರ್ಷಲುಂಡು ಪಂದು ಪನ್ಪುನಾಂಡ ನನೇತು ಪತಿತಾಪೇರು ಏತು ದುಃಖನು ಸಹನೆ ಮಲ್ಪೇರು. ಕಲಿಯುಗಡು ಸುಖೊಪ್ಪುನ ಇಜ್ಜಿ ಎಂಚಿನೆಲ್ಲ ತೆರಿಯೊಂದುಪ್ಪುನ ಕಾರಣ ಘೋರ ಅಂಧಕಾರುಡು ಲೇರು. ನಿಗಲು ಜೋಕುಲು ಒರಿಯ ಕೊರಿ ಸೇರ್ದು ಎಂಚ ಸರ್ವಿಸ್ನು ವೃದ್ಧಿ ಮಲ್ಪೋಡು ಪಂದು ಸಲಹೆ ತೆತ್ತನೋಡು. ಬಾಬಾ ಯುಕ್ತಿನಂತೂ ತೆರಿಪೊಂದುಪ್ಪೇರು. ಜೋಕುಲು ಒರಿಯ ಕೊರಿ ಸೇರೋಡಾಪುಂಡು. ಚಿತ್ರದ ಬಗ್ಗೆ ಎಡ್ಡೆ ತೆರಿಪೋಡಾಪುಂಡು. ಡ್ರಾಮಾನುಸಾರ ಚಿತ್ರೊಲ್ಲ ತಯಾರಾಗುಂಡು. ಜೋಕ್ಲೆ ತೆರಿದು ವಾವಾ ಸಮಯ ಕಲೆಯೊಂದು ಪೋಪುಂಡು ಅವು ಅಂಚಿನೆ ನಾಟಕ ನಡತೊಂದುಪ್ಪುಂಡು. ಜೋಕ್ಲನ ಸ್ಥಿತಿ ಕೆಲವೊಂದು ಸರಿ ಮಿತ್ತು ಕೆಲವೊಂದು ಸರಿ ತೀರ್ತು ಇಂದು ನಡತೊಂದುಪ್ಪುಂಡು. ಬಾಬಲ ಸಹ ಸಾಕ್ಷಿಯಾದ ತುಪ್ಪಿರು. ಕೆಲವೊಂದು ಸರಿ ಜೋಕ್ಲ ಮಿತ್ತು ಗ್ರಹಚಾರ ಕುಲ್ಲುಂಡು ಬಂದಿತ್ತಂಡ ಐನು ಸಮಾಪ್ತಿ ಮಲ್ಪೆರೆಗಾಯ್ದ ಪ್ರಯತ್ನ ಮಲ್ಪೇರು. ಬಾಬಾ ಪದೇ ಪದೇ ತೆರಿಪೇರು. ಬಾಬಾನು ನೆನಪು ಮಲ್ಪುಲೆ ಅಂಡ ದೇಹಾಭಿಮಾನ ಬರ್ಪನ ಕಾರಣ ಪೆಟ್ಟು ತಿನ್ಪೇರು. ಇಂದೇಟು ದೇಹಿ ಅಭಿಮಾನಿ ಅವಡಾಪುಂಡು. ಅಂಡ ಜೋಕ್ಲೇಟ ಮಸ್ತ್ ದೇಹಾಭಿಮಾನ ಉಂಡು. ನಿಕುಲು ದೇಹಿ ಅಭಿಮಾನಿಯಾಲೆ ಅಪಗ ಬಾಬನ ನೆನಪುಲೊಪ್ಪುಂಡು. ఒక ಸರ್ವಿಸ್ದ ಉನ್ನತಿಲ ಅವಂದೊಪ್ಪುಂಡು. ಏರು ಶ್ರೇಷ್ಠ ಪದವಿಯನ್ನು ಪಡೆಯುವುಡಾಪುಂಡು ಅಕಲು ಸದಾ ಸೇವೆಡು ಉಪ್ಪೇರು. ಒಂಜಿ ವೇಳೆ ಅದೃಷ್ಟರು ಇಜ್ಜಿ ಪಂದೆತ್ತಂಡ ಪುರುಷಾರ್ಥನ ಮಲ್ಪುಚೇರು. ಬಾಬಾ ಎಂಕ್ಲೆಗ್ ಧಾರಣೆ ಆಪುಜಿ ಬುದ್ಧಿಡು ಕುಲ್ಲೂಜಿ ಪಂದ್ ಅಕುಲೆ ಪನ್ಪೇರು. ಒಂಜಿ ವೇಳೆ ಧಾರಣೆ ಆಪುಜಿ ಪಂದೆತ್ತಂಡ ಕುಶಿಲ ಒಪ್ಪುಜಿ. ಏರೆಗ್ ಧಾರಣೆ ಆಪುಂಡು ಅಕಲೆಗ್ ಕುಶಿಲ ಒಪ್ಪುಂಡು. ಶಿವ ಬಾಬಾ ಬೈದೇರು ಪನ್ಪನಿ ತೆರಿಯು ನೋಡಿರು. ಬಾಬಾ ತೆರಿಪೇರು ಜೋಕ್ಲಿ ನಿಕುಲು ಮಸ್ತಿ ಎಟ್ಟೆ ತೆರಿಯೊಂದು ಬೇತಕ್ಲೆಗಳ ತೆರಿಪಲೆ. ಕೆಲವರಂತೂ ಸರ್ವಿಸ್ ಉಪ್ಪೇರು ಪುರುಷಾರ್ಥ ಮಲ್ತೊಂದು ಉಪ್ಪೇರು. ನಿಕುಲು ಜೋಕುಲು ತೆರಿಯೊಂದರು ವಾವಾ ಕ್ಷಣ ಕಲೆಯುಂಡು ಅವು ಡ್ರಾಮಡು ನಿಗದಿ ಆದುಂಡು ಕೂಡ ಅಂಚನೆ ಪುನರಾವರ್ತನೆ ಆದುಂಡು. ಜೋಕ್ಲಿಗೆ ತೆರಿಪೋಡಾಪುಂಡು. ಪಿದೆಗ್ ಭಾಷಣ ಮಲ್ಪುನ ಸಮಯಡಂತೂ ಮಸ್ತ್ ಪ್ರಕಾರದ ಮನುಷ್ಯರ್ಲ ಬರ್ಪೇರು. ನಿಕುಲು ಜೋಕುಲು ತೆರಿಯೊಂದರು ಮಾತ ವೇದ ಶಾಸ್ತ್ರ ಗೀತೆ ಇಂಚಿನೆತ್ತ ಮೆತ್ತು ಭಾಷಣ ಮಲ್ಪೇರು. ಅಂಡ ಆಕ್ಲೆ ಮುಲ್ಪ ಈಶ್ವರೇ ತನ್ನ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಿಪೈರು ಪನ್ಪುನವು ತೆರಿದಿನೇ ಇಜ್ಜಿ. ಚಿತ್ರೊಲೆಡು ಪರಮಾತ್ಮೆ ಏರು ಪನ್ಪುನ ಎತ್ತಿ ಎಡ್ಡೆ ತೋಜಿಪದೇರು. ಈ ಚಿತ್ರದ ಬಗ್ಗೆ ಪ್ರೊಜೆಕ್ಟರ್ ತೆರಿಪೈರೆ ಸಾಧ್ಯ ಇಜ್ಜಿ. ಪ್ರದರ್ಶನದ ಚಿತ್ರೊಲ್ಲ ಉಂಡು ಬೊಕ್ಕ ನಿಕುಲು ತೆರಿಪದ ಕೇನೋಲಿ. ಇತ್ತೆ ಪನ್ಲೆ ಗೀತೆದ ಭಗವಂತಿಯರು ಜ್ಞಾನಸಾಗರ ಏರು ಪವಿತ್ರತೆ ಸುಖ ಶಾಂತಿದ ಸಾಗರ ಮುಕ್ತಿದಾತ ಮಾರ್ಗದರ್ಶಕಿಯರು. ಕೃಷ್ಣ ಗಿರೀತಿ ಪಂದ ಸಾಧ್ಯ ಇಜ್ಜಿ. ಪರಮಾತ್ಮನ ಮಹಿಮೆನೆ ಬೇತೆಯಾದುಂಡು. ಸುರುಕು ಬರೆಪೋಡು ಅಭಿಪ್ರಾಯನ ದೇತನೋಡು ಮಾತೆರದಲ ಸಹಿನ ದೇತನೋಡಾಪುಂಡು. ಹಾಲ್ಡ್ ಪಕ್ಷಿಲು ಲಡೈ ಮಲ್ತೊಂದುಂಡು. ಈ ಸಮಯ ಇಡೀ ಪ್ರಪಂಚಡು ಪೆಟ್ಟು ಲಡೈ ಉಂಡು. ಮಾತೆಲ್ಲ ಒರಿಯ ಕೊರಿ ಲಡೈ ಮಲ್ತೊಂದುಪ್ಪೇರು. ಮನುಷ್ಯರೊಡನೆ ಪಂಚವಿಕಾರದ ಗಾಯನ ಉಂಡು. ಪ್ರಾಣಿದ ಪಾತೆರೆಜ್ಜಿ. ಮನುಷ್ಯರ ಗಾಂಡ ಮನುಷ್ಯರ ಗಾದೆ ವಿಕಾರಿ ಪ್ರಪಂಚ ನಿರ್ವಿಕಾರಿ ಪ್ರಪಂಚದ ಗಾಯನ ಉಂಡು. ಕಲಿಯುಗಡು ಅಸುರಿ ಪ್ರಪಂಚದ ಅತನ ಸಂಪ್ರದಾಯದ ಸತ್ಯುಗೊಟ್ಟು ದೈವಿ ಸಂಪ್ರದಾಯ ಉಂಡು. ಮನುಷ್ಯರ ಈತ ತಮೋ ಪ್ರಧಾನ ಬುದ್ಧಿವಂತ ಆದುಲ್ಲೇರು ಅತನ ಬುದ್ಧಿ ದಕ್ಲಾದುಲ್ಲೇರು. ಎಂಕುಲು ಅಸುರಿ ಸಂಪ್ರದಾಯ ದಕ್ಲಾದುಲ್ಲ ಪಂದು ತೇರಿ ಉಣ್ಣನೆ ಹೆಚ್ಚಿ ದೇವತೆಲ್ನ ಎದುರು ಪೋದು ಎಂಕುಲು ನೀಚರು ಪಾಪಿಲಾದುಲ್ಲ ಯಾನ್ ನಿರ್ಗುಣಡು ಒಬ್ಬಿ ಗುಣ ಇಚ್ಚಿ ಪಂದು ಪನ್ಪೇರು. ನಿಕುಲಕ್ಲೆಗ್ ಸಿದ್ಧ ಮಲ್ತ ತೆರಿಪಲೆ ಏನಿದ ಚಿತ್ರಡು ಮಸ್ತ್ ಸ್ಪಷ್ಟವಾದುಂಡು ಎಂಚ ಏರುನ ಕಲೆಯಾದುಂಡು ಬೊಕ್ಕ ಜಪ್ಪುನ ಕಲೆಯಾದುಂಡು ಪನ್ಪುನೆನ್ ತೊಜ್ಪದೆರು. ಭಾರತವಾಸಿಲೆಗ್ ಮುಖ್ಯವಾಯಿನವು ಏನಿದ ಚಿತ್ರ ಆದುಂಡು. ಇದು ಮಾತೆರ್ದಲ ಎಡ್ಡೆ ಚಿತ್ರ ಆದುಂಡು. ಈ ಚಿತ್ರದ ಬಗ್ಗೆ ನಿಕುಲು ಮಸ್ತ್ ಎಡ್ಡೆ ತೆರಿಪೆರೆ ಸಾಧ್ಯ. 84 ಜನ್ಮನು ಪೂರ್ಣ ಮಲ್ಪುಲೆ ಕೂಡ ಸುರೂತ ನಂಬರ್ದ ಜನ್ಮನು ದೆತೊನೊಡಾಪುಂಡು ಕೂಡ ಜಪ್ಪುನ ಕಲೆಟ್ ಬರೊಡಾಪುಂಡು. ಮಾತೆರೆಗ್ಲ ಎಂಚ ಮಾರ್ಗನು ತೆರಿಪಾವೊಡು ಪಂದ್ ಪ್ರತಿಯೊರಿಗ್ಲ ವಿಚಾರ ನಡಪೋಡು. ವಿಚಾರ ನಡಪಂದಿತ್ತನ್ನ ಸರ್ವಿಸ್ ಎಂಚ ಮಲ್ಪಾರು. ಚಿತ್ರದ ಬಗ್ಗೆ ತೆರಿಪಾವನ ಮಸ್ತ್ ಸಹಜ ಆದುಂಡು. ಸತ್ಯೋಗತ್ತ ಬೊಕ್ಕ ಏನೇನು ಜಪ್ಪೊಡಾಪುಂಡು. ಜೋಕ್ಲೆ ತೆರಿದು ಎಂಗುಲಿತ್ತೆ ವರ್ಗಾವಣೆ ಆವೊಂದುಲ್ಲ ಆಂಡ ನೇರವಾದ ಸತ್ಯಗೋಗ ಪೋಪುಜ. ಸುರುಕು ಶಾಂತಿಧಾಮೊಡು ಪೋಡಾಪುಂಡು. ಎಂಕ್ಲು ಪಾತ್ರಧಾರಿ ಆದುಲ್ಲ ಪನ್ಪುನೆನ್ ನಿಕುಲು ತೆರಿಯೊಂದರು. ಬಾಕಿ ನಿಕ್ಲೆಡ್ಲ ಈ ಡ್ರಾಮದ ಪಾತ್ರಧಾರಿಲು ಪಂದ್ ತೆರಿಯೊನ್ನಕುಲು ನಂಬರ್ ಉಲ್ಲೆರ್. ಎಂಕ್ಲು ಪಾತ್ರಧಾರಿಲು ಪಂದ್ ಪನ್ಪುನಕುಲು ಪ್ರಪಂಚಡ್ ಬೇತೆರ್ಲ ಇಜ್ಜಿ. ಎಂಕ್ಲು ಬರೆಪ ಪ್ರತಿಯೊಂಜಿ ಮನುಷ್ಯ ಮಾತ್ರರ್ಲ ಈ ಬೇಹದ್ದದ ಡ್ರಾಮದ ಪಾತ್ರಧಾರಿ ಆದುಲ್ಲೆರ್. ಇತ್ತುಂಡಲ ಸಹ ಡ್ರಾಮದ ಮುಖ್ಯ ಪಾತ್ರಧಾರಿಲು ನಿರ್ದೇಶಕ ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೆರ್. ಆಯ್ನಿರ್ದವರ ಬುದ್ಧಿಹೀನ ಆದುಲ್ಲೆರ್. ಇಂದೆನ್ ಬರೆಪುನೆಟ್ ಎಂಚಿನಲ ದಾಲ ಮಲ್ಲಜ್ಜಿ ಒಂಜಿ ಕೆಬಿರ್ದು ಕೇಂದ್ ನನೊಂಜೆರ್ದ್ ದೆತ್ತ್ ಬುಡ್ಪೆರ್ ಬುಡ್ರಬಲ್ಲಿ. Service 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 ಬಾಬಾಗ ತೆರಿದು ಜೋಕುಲ್ನ ಮಿತ್ತ್ ಕೆಲವೊಂದು ಸರಿ ಗ್ರಹಚಾರ ಕುಲ್ಲುಂಡು. ಗ್ರಹಚಾರ ಕುಲ್ಲುನಾಗ ಏತೊಂಜಿ ನಷ್ಟ ಉಂಡಾದುಪ್ಪು. ಐನು ಬಾಬಾ ತೆರಿಯೊಂದೆರ್. ಸಾಹುಕಾರ್ಯರು ಬಡವರಾದ ಬುಡ್ಪೆರು ಕಾರಣ ತುಪ್ಪುನತ್ತೆ. ಮಸ್ತ್ ಜನకు ಬಾಬಾ ತೆರಿಪಾಂದಲೊಪ್ಪೆರು. ಜೋಕ್ಲೆ ನಾಮರೂಪಡು ಏಪಲ ತಿಕ್ಕದು ಬುರೊಚ್ಚಿ ಇಜ್ಜಿಂದಿತ್ತನ್ನ ಮಾಯ ಇಂಚೊಂಡು ಅವು ಮೂಂಕುನು ಪತ್ತದು ಬುರ್ಪೌಂಡು. ಮಾಯ ಮಸ್ತ್ ಮೋಸ ಮನ್ಪುಂಡು. ಮುಲ್ಪ ಪ್ರಿಯತಮ ಪ್ರಿಯತಮೆರಾಯರ ಬಲ್ಲಿ ಒವ್ವೆ ವಿಕಾರಗಾದ ಅಕುಲು ಪ್ರಿಯತಮ ಪ್ರಿಯತಮೆ ಆಪುಜೆರು. ಕೆಲವರು ರೂಪಗಾದ ಬಲಿಹಾರಿ ಆಪೆರು. ನಿಗುಲು ತೆರಿಯೊಂದರು ಸೇವಾ ಕೇಂದ್ರೊಟ್ಲ ಇಂಚಿನ ಮಾಯದ ವಿಘ್ನಲು ಬರ್ಪುಂಡು. ಓರಿ ನನೊರಿಯರ ನಾಮ ರೂಪೊಡು ತಿಕ್ಕದು ಬೂರುವೆರು. ಮಾಯ ಈತ್ ಪ್ರಬಲ ಆದುಂಡು. ಮಾತೆನ ಮಾತೆನ ನಾಮರೂಪೊಡು ಕನ್ಯೆ ಕನ್ಯೆನ ನಾಮರೂಪೊಡು ತಿಕ್ಕದು ಬೂರುವೆರು. ಪುರುಷಾರ್ಥ ಮಲ್ತೊಂದಿತ್ತಂಡಲ ಮಾಯೆ ಪತೊಂದು ಬುಡ್ಪುನು. ಆಯ್ನೆರ್ದವರ ಬಾಬಾ ಸಾವಧಾನ ಕೊರ್ಪೆರು. ಜೋಕ್ಲೆ ಮಾಯದ ಮಸ್ತ್ ತಿಕ್ಕದು ಪೌರ್ಣಾಂಚನ ಪ್ರಯತ್ನ ಮಲ್ಪುನು. ಆನ ನಿಗುಲು ತಿಕ್ಕದು ಬುರ್ರಬಲ್ಲಿ ದೇಹಾಭಿಮಾನೋಡು ಬರ್ರೆಬಲ್ಲಿ. ನಿಕ್ಲಿನ ಆತ್ಮ ಅಂದ ತೆರಿದು ಬಾಬನ ನೆನಪು ಮಲ್ಪೊಡಾಪುನು. ಮಾಯದ ಮೋಸಡ್ ದೂರ ಪೊಡಾಪುನು. ನಿಕುಲು ಜೋಕ್ಲಿನ ಬಾಬಾ ಪೊರ್ಲುದ ಪೂವಾದ ಮಲ್ಪರೆ ಬೈದೇರು. ನಿಕ್ಲೆಗ್ ಹೂವೆ ಪಾತೆರಡು ಸಂಶಯ ಬರ್ರೆಬಲ್ಲಿ. ಒಂಜಿ ವೇಳೆ ಮನಸ್ಸುಡು ಸಂಶಯ ಬತ್ತಂಡ ಎಡ್ಡೆ ಸರ್ವಿಸ್ ಮಲ್ಪರೆ ಸಾಧ್ಯ ಇಜ್ಜಿ. ಉಲೈಗ್ ಗುಡುಕರಿಸ ಉಪ್ಪರು. ಇಂದೇಟು ಧೈರ್ಯ ದೀವಡಾಪುಂಡು. ಸಮಯ ಮಸ್ತ್ ಕಡಿಮೆ ಉಂಡು. ಬಾಬನ ಮುರುಳಿನ ಕೇನು ಅರಂದಿತ್ತಿನ ಉತ್ಸಾಹಡು ಬರ್ಪರು. ಆತ್ಮ ಪ್ರಕಾಶ ಬಾಲೆ ಎಡ್ಡೆ ಚಿತ್ರದ ಕಡೆ ಗಮನ ಕೊರೊಂದುಲ್ಲೆರ್. ಬಾಂಬೆ ದಕ್ಲೆಗ್ಲ ಬುದ್ಧಿಡ್ ಬರೋಡಾಪುಂಡು. ಮುಖ್ಯ ಚಿತ್ರೊಲೆನ್ ಸುರೂಕು ಬೇರು ಮೊಕುಲು ಮಲ್ಪೊಡಾಪುಂಡು. ಪರಿಶೀಲನೆ ಮಲ್ತೊಲ್ನ ಎಂಚ ಚಿತ್ರೊಡು ಉನ್ನತಿ ಆವೊಡು ಪಂದ್ ಬಾಬಾ ಡೈರೆಕ್ಷನ್ ಕೊರೊಂದುಪ್ಪುವೆರ್. ಒವಾಂಡಲ ಇಂಚಿನ ಇತ್ತಿನ ರಚನೆ ಮಲ್ಪುಲೆ. ಏನಿ ಚಿತ್ರ ವಿಮಾನ ಚಿತ್ರೊಡು ಅತನ ವಿಮಾನ ನಿಲ್ದಾಣೊಡು ಪಾಡುನಂಚೆಪ್ಪೊಡು. ಈ ಚಿತ್ರೊನು ತೂದು ಮಾತೆರ್ಲ ಖುಷಿ ಪಡ್ಪೆರ್. ಕಡೆಕ್ ತೆರಿಯುನೆರ್ ಮೊಕ್ಲೆಗ್ ಮತ ಕೊರ್ಪುನಾರ್ ಏರ್. ಆಯ್ನೆರ್ದವರ ಜೋಕ್ಲೆಗ್ ಮಸ್ತ್ ನಶೆ ಏರೊಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ನಿಕುಲು ಜೋಕುಲು ಲಡಾಯಿದ ಮೈದಾನೊಡುಲ್ಲರು. ಮಾಯ ರಾವಣನೊಟ್ಟಿಗೆ ನಿಕುಲ ಲಡಾಯಿ ಉಂಡು. ಮಾಯ ಮಸ್ತ್ ವಿಘ್ನನು ಪಾಡೊಂಡು. ಜೋಕುಲು ಮಸ್ತ್ ಸಾವಧಾನ ಆದುಪ್ಪೊಡು. ರಡ್ಡ್ ಪ್ರತಿಯೊರ್ಲ ತಮ್ಮ ಉನ್ನತಿಗಾದ ವಿಚಾರ ಮಲ್ಪೊಡು. ಚಿತ್ರೊಡು ಎಂಚ ತೆರಿಪೊಡು. ಸರ್ವಿಸ್ನ್ ಎಂಚ ವೃದ್ಧಿ ಮಲ್ಪೊಡು. ಚಿತ್ರೊಡು ಇಂಚಿನ ವಾ ಯುಕ್ತಿನ್ ರಚನೆ ಮಲ್ಪೊಡು. ಒಯ್ದು ಮನುಷ್ಯರಿಗೆ ಸಹಜವಾದ ಅರ್ಥ ಆಪುಂಡು. ವರದಾನ. ದೇಹ ಅಭಿಮಾನದ ತ್ಯಾಗದ ಮೂಲಕ ಶ್ರೇಷ್ಠ ಭಾಗ್ಯನು ರೂಪಿಸವನಂಚಿನ ಸರ್ವಸಿದ್ಧಿ ಸ್ವರೂಪ ಭವ. ದೇಹ ಅಭಿಮಾನದ ತ್ಯಾಗ ಮಲ್ಪುನ ಪಂಡ ದೇಹಿ ಅಭಿಮಾನಿ ಆಪುನೆರ್ದವರ ಭಾವನ ಸರ್ವ ಸಂಬಂಧದ ಸರ್ವಶಕ್ತಿದ ಅನುಭವ ಆಪುಂಡು. ಈ ಅನುಭವನೆ ಸಂಗಮಯುಗದ ಸರ್ವಶ್ರೇಷ್ಠ ಭಾಗ್ಯ ಆದುಂಡು. ವಿಧಾತನ ಮೂಲಕ ತಿಗದುಪುನ ಈ ವಿಧಿನ ಉಪಯೋಗ ಮಲ್ಪುನೆರ್ದವರ ವೃದ್ಧಿಲಾಪುಂಡು. ಬೊಕ್ಕ ಸರ್ವ ಸಿದ್ಧಿಲ್ಲ ಪ್ರಾಪ್ತಿ ಆಪುಂಡು. ದೇಹಧಾರಿನ ಸಂಬಂಧ ಆತಂಡ ಸ್ನೇಹಡಂತ ತಮ್ಮ ಕಿರೀಟ ಸಿಂಹಾಸನ ಬೊಕ್ಕ ತಮ್ಮ ಸತ್ಯ ಸ್ವರೂಪ ಮಾತೆಲ್ಲ ಬರೊಡಾಂಡ್. ಐತವರ ಬಾಬನ ಸ್ನೇಹೊಡು ದೇಹದ ಅಭಿಮಾನದ ತ್ಯಾಗನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದೊಂಜೇ ತ್ಯಾಗರ್ದು ಸರ್ವ ಭಾಗ್ಯೊಲ ಪ್ರಾಪ್ತ ಆದ್ ಉಡುಪುಂಡು. ಸ್ಲೋಗನ್: ಕ್ರೋಧ ಮುಕ್ತೆರ್ ಆವೊಡು ಪಂದ್ ಇತ್ತಂಡ ಸ್ವಾರ್ಥದ ಬದಲು ನಿಸ್ವಾರ್ಥ ಇತ್ತಿನಕುಲಾಲೆ. ಇಚ್ಛೆದ ರೂಪೊನು ಪರಿವರ್ತನೆ ಮಲ್ಪುಲೆ. ಅವ್ಯಕ್ತ ಸೂಚನೆಲು: ಅಪವಿತ್ರತೆದ ಬೀಜನು ಸಮಾಪ್ತಿ ಮಲ್ತುದು ಸಂಪೂರ್ಣ ಸ್ವಚ್ಛ ಆಲೆ. ಬಾಬನೊಟ್ಟಿಗೆ ನಿಕುಲು ಮಾತೆರ್ಲ ಸಹ ಈ ಜವಾಬ್ದಾರಿನ ದೆತೊಂದಾರು. ಪವಿತ್ರತೆದ ಮೂಲಕ ಎಂಕುಲು ಪ್ರಕೃತಿನ ಸಹ ಪಾವನ ಮಲ್ಪುವ. ಐದವರ ಈ ಸಂಕಲ್ಪನು ಪೂರ್ಣ ಮಲ್ಪೆರೆಗಾದ್ ಬಾಪ್ದಾದ ಇಷ್ಟ ಮಲ್ಪೆರು. ವಿಶ್ವದ ಪ್ರತಿಯೊಂಜಿ ಬಾಲೆ ಸುರುಕು ಮೋಹರ್ದು ಮುಕ್ತಾವಡು. ಸಂಬಂಧದೊಟ್ಟಿಗೆ ಆವಡು, ವ್ಯಕ್ತಿದೊಟ್ಟಿಗೆ ಆವಡು ಸಾಧನೆಯನ್ನು ಉಪಯೋಗ ಮಲ್ಪುನವು ಬೇತೆ ಪಾತೆರಾದುಂಡು. ಐತ ಮಿತ್ತ್ ಮೋಹ ಬೇತೆ ಪಾತೆರಾದುಂಡು. ಬಾಪ್ದಾದ ಪ್ರತಿಯೊಂಜಿ ಬಾಲೆನು ಮೋಹರ್ದು ಮುಕ್ತಾದ ಮಲ್ಪೆರೆ ಇಷ್ಟ ಮಲ್ಪೆರು. ಅಚ್ಚಾ, ಓಂ ಶಾಂತಿ.